ಕೈತಲ್ ಬರಪ್ಪ ಫುಲ್ ಉಂಡು ಚಲ್ಪಿನೆ ಮರ್ದು ಪರ್ದಿತ್ತ ತುಲಿ ಪಾಪ ನಮ್ಮ ಜಾನಕಿ ಈಗ ಹುಷಾರಿಜ್ಜಿ ಇಂಕಂದು ಮಸ್ತ್ ಬೇಜಾರಂಡು ಪಾಪ. Hi guys, welcome back to my YouTube channel. ಮುಖ ಮಾತೆಂಚಲ್ಲರು ಎಂತ ನಿತ್ಯ ಚಾ ಪರ್ದು ದೈವತ್ತೀನಿ ಕನಪೂರವಲ ಎತ್ತ ಚಿತ್ತಿತ್ತೆ ಆಯ್ತಾರತ್ತ ಒಂಜಿ ನಿದ್ರೆ ಹಾಕೊಂಡು ಇತ್ತಿದ್ದಿನ ಕಾಲೇಜ್ ಇತ್ತಿದ್ದು ಚಿಂತೆ ನಿದ್ರೆ ಅಂದರೆ ಚಾಪುರ ಪರ್ದು ಇತ್ತ ಪಿದಾಟಿ ಪಿದ ಈಗ ಅದಪ್ಪ ಅಮ್ಮ ಪೂ ಕೊಯ್ಯೊಂದುಲ್ಲೇರು ದೇವರಿಗೂ ತೋಚುಡು ಅಬ್ಬಲ್ಲಿಗೆ ಕೊಯ್ಯೊಂದುಲ್ಲೇರು ಇಂಚತ್ತೆ ಪಿರೋಡು ಬತ್ತೆ ಪಿರೋ ಬಂದ ಮಸ್ತ್ ದಿನ ಅಂದರೆ ಖಾಲಿ ಅಡಿಪೇರು ಮಾತ್ರ ಬರ್ಪೇನೆ ಅವಳು ರಾತ್ರಿ ದುಪ್ಪುಡು ಅಡಿಪುನಾಗ ಸಾಲು ದುಪ್ಪುಜಿ ಇದಲ್ಲೇ ಪಿರೋಡುಲ್ಲೆ ತುಲೆ ಅಬ್ಬಲ್ಲಿಗೆ ಕೊಯ್ಯೊಂದುಲ್ಲೇರಮ್ಮ. ತುಲೆ ಮೂಲು ರಡ್ಡು ಪುಚ್ಚುಂಡು ಏರೋಕಂತ ಬಿಡ್ತೀನಿ ಪಾಪ. ತುಲೆ ಏತು ಸೋಕು ನಲ್ಪಿತ್ತು ಅಂಚಿನ ಏತು ಶುಕುಂಡು ತುಲೆ ಬಲ ಒಂದು ಪತ್ರ ಬಿಲ್ಪ ಬಲ ಬಲ ತಿರಿ ತುಲೆ ಏತು ಪೊರ್ಲು ಬಿಡ್ತಾರತ್ತ. ಅಯ್ಯೋ ದೇವರೇ, ಏ ಈ ಬಂಗಾರಿನ ಕಲೆ ಮೂಲು ತುಲೆ ಕೈಗೆ ಕುಜಿ ಬೊಬ್ಬೆ ಬಂಡು ತುಲೆ ಏತು ಪೊರ್ಲು ಉಂಡಂತೆ ನಾನು ತುಲೆ ಒನ್ನ ಒನ್ನ ನಿಗಲಿನ್ ತುಲಿಂದೆ. ಹೋಗ್ತೀನಿ. ಏ ಆಯ್ ಬಲೆ ತುಲೆ ಕೈಗೆ ತಿಕ್ಕು ನಾನು ಒಂಚು ಮಿತ್ತು ಮಾಡ್ಬಿಡಾಗ ಪೊಡಿ ಹಾಕ್ಬಿಡ ಈಕಲ ತುಲೆ ಪೇರ್ ಪಾಟಿಗೆ ಪಾಪದ ಎಂಕ್ ತೂತಿನೇ ಜನ ಇತ್ತಿದ್ದಿನ ಇನ್ನೇ ತೀನಿ ನನ್ನ ಮೂರು ಅನ್ಸ್ ಪಾಡು ಪಾಪ. ತುತೆ. ತುಲೆ ಪಾಪ ರಡ್ಡು ಯಾನ್ ಇನ್ನೇ ತೀನಿ ಇಂದು ಪುಚ್ಚೆ ನಾನು ಆಂಟಿ ಬಂಡಿದ ಗೊತ್ತು ಇಂಕ ಪುಚ್ಚೆ ಬಿಡ್ತೀನಿ ಅಂಚಿತ ಪೇರ್ ಪಾಡಿ ಪಾಪ ಅವು ತಿನ್ನಾಡು ನನ್ನ ಗಂಜಿ ಒಂದೊಂದ್ಸಲ ಪಾಡು ನಾನು ಆಂಟಿ ಪಾಡಿರಿ ಅಂಡ ಅಲ್ಪ ಪುಚ್ಚೊಂದಿಗೆ ಗಿಡಪ್ಪುಂಡತೆ ಬೊಕ ನಮ್ಮಲ್ಪ ಬೈದಿದ್ದು ದಾಯೆ ನಮ್ಮಲ್ಪ ನಾಯಿಲು ಗಿಡಪ್ಪ ಒಂದೇ ಮುಲ್ಪ ರಾಣಿ ರೆಡಿ ಆತುಂಡು ತೂದು ಬೆರಿ ಬತ್ತಾರೆ ಬಜಿ ಕಾಟ ನಮ್ಮ ಮುಂಜಿ ಬರ್ರೆ ಪುಚ್ಚಿ ಅಂಚ ಪಾಪ ಅಂಚಿ ಬೈಜಿತ್ತು ಮೂಲೆ ಪಿರೋಡು ಮುಲ್ಪ ಒಣಸ್ ಪರ್ದು ಬಿಡೋಡು ಪಾಪದ ಪಾಪ. ಆತ ಪಕ್ಕ ತುಲಿಂది ಬಾಬಿ ಬತ್ತಿದೆ ರಪಕ್ಕ ಬೇಗ ಬತ್ತೊಂದು ಏರು ತಿರ್ತಿರು ಒಂದು ಪುಚ್ಚೇರಂತ ಗೊತ್ತಿಲ್ಲ ಗಲಾಟೆ ಮಾಡಿ ಪೇಲರ್ ಅಂದೆ ತುಲ ಆತ ಪಕ್ಕ ಬೇರೆ ಬತ್ತಿಂಡು ಬಾಬಿ ಬತ್ತದ ಪೇರ್ ನನ್ನ ಪೇರ್ ಪರ್ದ ಆತ್ರೆ ಆಯ್ತಾ ಪುಚ್ಚೇದ ಉಪ್ಪ ನನ್ನ ಚೂರು ಬುಕ್ಕನ ಗಂಜಿ ಪಾಡ್ಗೆ ಇನ್ನು ತರಕಾರಿ ಗಂಜಿ ನಮಕಿನ್ ತರಕಾರಿ ಗಜ್ಜಿ ಪಂಡೆಲ್ಲ ಸಷ್ಟಿ ತುಂಚಿ ಇನಿ ಫುಲ್ ವೆಜ್ ಅಂಚ ಮೀನು ಗಜ್ಜಿ ಪ್ಲಿಜ್ ಪಾಡ್ರೆ ನಾನೆಲ್ಲ ಗಂಡು ಎಲ್ಲ ಜಲಂಜಿ ನಮ್ಮ ಷಷ್ಠಿ ಪತ್ತು ಅಂಚದು ತರಕಾರಿ ರಡ್ಡು ಚಿತ್ರ ತರಕಾರಿ ಯಾಣಿನ್ಯ ತರಕಾರಿ ಇನ್ನೆ ಕೋಡೆ ಪರ ನಾನು ಮೀನು ಪರ ಫ್ರೈ ಬಂದು ತಿಂತೆ ಇನ್ನು ಬೊಡ್ಚಿ ನಾನು ಇನ್ನಿಲ್ಲ ಅಲ್ಲ ನಾನು ಎಲ್ಲಂಜಿ ಇಲ್ಲಂಟು ಮೀನು ಪೂಜೀರು ಅಮ್ಮೆಲ್ಲ ಕಂಡು ದೂರ ದೇವಸ್ಥಾನ ಪೋಪೇರು ದೂರ ಗೊತ್ತಿಜ್ಜಿ ಅಂಡ್ ಎಲ್ಲ ಫುಲ್ ರಶ್ಶೆ ದೇವಸ್ಥಾನ ಪೂರ ಸುಬ್ರಹ್ಮಣ್ಯ ಕುಡುಪು ಪೂರ ಮಸ್ತ್ ರಶ್ ಉಪ್ಪುಂಡು ಚಮ್ಮ ಓಲ್ ದೂರ ಬೇಗ ಪೋಪೇರಿ ಕಂಡೆ ಅಪ್ಪಗರ ಜನ ಕಮ್ಮಿ ಇಪ್ಪೇರು ತಂಚಾದ ಪುಚ್ಚೆರೆಗ್ ಒಂದು ರಾಣಿ ಕಾತೊಂದುಂಡು ಪುಚ್ಚೆರೆ ಉಂಡು ದಾದ ಪಂಡ ನಮ್ಮ ಜಾನಕಿ ಈಗ ಹುಷಾರಿಜ್ಜಿ ಇಂಕಂದು ಮಸ್ತ್ ಬೇಜಾರಂಡು ಪಾಪ ಹಿಂಗೆ ಗೊತ್ತೇಜ್ಜಿ ಕೋಡೆ ತನ್ನ ಪಂಡ ಹುಷಾರಿಜ್ಜಿ ಅಂತ ಎಂಕಲದ ದಾನ ಹುಷಾರಿಜ್ಜಿ ಅಂತ ಗೊತ್ತೇ ಆತಿಜ್ಜಿ ಅವು ಪಂಡ ಐಡು ತುಂಬದೊಂಜಿ ಕೋರಿ ತುಂಬಲ್ತಾವು ಸೈತಿರು ಪಾಪ ಐಕ್ಲಂಚಿನ ಏನು ಗೊತ್ತಾರ ಹುಷಾರಿಜ್ಜಿ ಪದ್ದಿತ್ತೆ ನಿಕಲ್ದ. ಈಗ ಜಾನಕಿಗೆ ಮಸ್ತ್ ಬೇಜಾರಂಡ ಈಗ ಹುಷಾರಿಜ್ಜಿ ಪಂಡಾಗ ಐಕ್ ದಾದ ಇಂದು ಬುಕ್ಕ ತೂನಾಗ ಐಕ್ ಫುಲ್ ಅವು ದಾದನ ಚಲ್ಪೇನಾತನಿಗೆ ಯಾನ್ ಫಸ್ಟ್ ಟೈಮ್ ಕಿನೆ ಪುದರ್ ಅಂಚ ಫುಲ್ ಆತನ ಐತೆ ಮೇಟ್ ನಮ್ಮ ತೂತಿನೇ ಇಜ್ಜ ನಿನ್ನೆ ತುಯಿ ತುಯಿನೆ ಅಂಚದ ರೀತೆ ಸಪ್ರೇಟ್ ತೀತ ಜನ ಬೇತೆ ಕೋರಿಗೆಲ್ಲ ಬರ್ಪುಂಡು ಬುಕ್ ಆದದ ಪಡೆಗೆ ಚೂರು ಮರ್ತು ಪಾಡ್ತೀರು ಅಂಚೆ ನಾವು ಇತ್ತೆ ನಮ್ಮ ಮೇ ನಮ್ಮಲ ತೂದಿಚ್ಚಂತ ನಮ್ಮ ಮೇಗ್ ಫುಲ್ ಬೈತುಂಡು ಯಬ್ಬೋ ಅವು ಕಿರುಂಬು ನೆಟ್ಟು ತೆರಿ ಅಂತೂ ಕೋಡೆ ಫುಲ್ ಕಿರುಂಬಂದು ಎಂಕ್ ಆನ್ಲ ಗೊತ್ತೇ ಆತಿಜಿ ಬುಕ್ ತುಂಬ ನಮ್ಮ ಮೇಟ್ಲುಂಡು ಅವು ಪೇನ್ ಅಂಚೆ ಇತ್ತೆ ಕಾಂಡೆ ಬುಕ್ಕ ಯಾಣ ಕಾಣ್ಲಕ್ಕದು ಬುಕ್ಕ ಬೆಚ್ಚ ನೀರಿಗೊಂದು ದಾದಪ್ಪ ಕೈ ಬೇವುದ ಸೊಪ್ಪು ಪಾಡ್ದು ಮೀನು ಅಂಚೆ ಚೂರು ಕಮ್ಮಿ ಆಂಡಿತ್ತೆ ಪಾಡ್ದಿನಿ ಅಂತೇಳಿ ಕೋರಿ ಮುಲ್ಪುಂಡು ಜಾನಕ್ಕೆ ಆಯ್ತಾ ಕೈತಲ್ ಬರಪ್ಪ ಫುಲ್ ಉಂಡು ಚಲ್ಪಿನೆ ಮರ್ದು ಪಾಡ್ದಿತ್ತ ತುಲಿ ಪಾಪ ತುಲೆ ಮೂಲು ಬೆಚ್ಚ ನೀರಿಗೆ ನಮ್ಮ ಕೈ ಬೇವು ಸೊಪ್ಪು ಪಾಡ್ದ ಒಂದು ನನ್ನ ದೊಡ್ಡದು ನೀರು ಅಕ್ಕಗಳ ಬೋಟಿಗೆ ಚ ಮಾತೆರೆಗಳಿತ್ತ ಚಲ್ಪಿನ ಬೈದುಡು ಅದರ ನೀರು ಇತ್ತೆ ಅಕ್ಲೆಗ್ ಬೆಚ್ಚ ನೀರು ದೀತೇರು ಐಟ್ ಚೂರು ಕಮ್ಮಿ ಆತನೆ ನಂತು ಕಮ್ಮಿ ಆತನೆ ಚೆನ್ನಾಗಿ ಗುಂತಿರ ಅಂತೀರಿ ಬೋ ರಾತ್ರಿ ಡಿಜೆ ಪೆರಪ್ಚಿ ಆತು ಇಂದುಂಡು ಕಿರುಮುಂಡು ಬಾ ಅವು ಯಾನ್ ಫಸ್ಟ್ ಟೈಮ್ ಕೇನ ಒಂಜಿ ಪೇರು ಉಂಡು ಯಾನ್ ಪೇನ್ ನನಗೆ ನಾನು ಚಿತ್ರ ಅವು ತುದಿತ್ತೆ ಕೋರಿದ ಉಂದು ತುನಗೆ ಈತೇ ಇಲ್ಲ ಕಣ್ಣಿಗೆ ತೂಜೆ ಮೇಲ್ಡು ತೂಡೆ ಸೂಪರ್ ಬಿಡಿ ಅಪ್ಪ ದಾದ ಇವು ಸೆಲ ಕಾಪ್ ತಾನು ಇತ್ತಿಚ್ಚಿ ನಾನು ಚೂರು ಬುಕ್ಕ ಪಿರಿಮಿ ಬೊಕ್ಕ ಸರಿ ಹಾಕೊಂಡು ಈತ ಪಾಪ ಚಾಣಕ್ಕೆ ಒಂಜಿ ಹುಷಾರಂಡ ಯಾವು ಬುಕ್ಕ ಮೇನು ಆಯ್ತೊಟ್ಟಿಗೆ ಬಣ್ಣ ಐಕ್ಲ ಬರ್ಪು ಬಾಕಿದ ಕೋರಿಗಲ್ಲ ಪಾಪ ಒಂಜಿ ಸೈತು ನಾನು ಹುಷಾರು ಬರ್ಚಿ ನಮಗೆ ಗೊತ್ತಿಜ್ಜಾಂಡು ತುಯಿನೆಟ್ ಇತ್ತ ಗೊತ್ತಾಂಡು ಪಾಪ ಆಯ್ತು ಮೇಲ್ ತಾಸುಡು ಫುಲ್ ಮಿಚಿಂಡು. ಪಿರವುಡು ಬೈತಾಂಡ ಇಂಚ ಮುಲ್ಪ ಕರೆಕ್ಟ್ ತೂದಿಜ್ಜಾಂಡ ಮುಲ್ಪ ಫುಲ್ಲು ತುಲೆ ಮುಲ್ಪ ಅರ್ಧ ವಾಸಿ ನೆಸಲ್ ತಪ್ಪೇ ಉಂಡು ಫುಲ್ ಎಲ್ಲೆಲ್ಲ ಅಂಚೆನೆ ಏತು ಕೂಟಿದುಂಡು ತುಣಿಕೆ ತೋಜ್ಪಾವಂತಿರೆ ಫುಲ್ಲು ನೆಸಲ್ ತಪ್ಪೆ ಒಂದೊಂಜಿ ಮಲ್ಲಾಗಿದ್ದೆ ಅಲ್ಪ ಫುಲ್ ತುಲೆ ಒಂದು ಫುಲ್ ಅವ್ವೆ ನೆಸಲ್ ತಪ್ಪೆ ಕೆಲವುದ ಮಾತ್ರ ಕಾಡ್ತಾ ಇಪ್ಪನೆ ತುಲೆ ಮುಪ್ಪೊಂಜಿ ಪುಲಿತ ಮರ ಉಂಡು ಏತು ಮಲ್ಲ ಮರ ತುಲೆ ಏನಾದ್ರು ಗೊತ್ತಿದೆ ಕರೆಕ್ಟ್ ಅಂಡ ಫುಲ್ ಪುಲಿ ಆತಂಡ ಐಟ್ ನಿಕ್ಲೆ ತೋಜ್ಪಾವಂತಿಲೆ ಪುಲಿ ತುಲೆ ಈಗ ತೋಜುರ ಇಜ್ಜಾನ್ ಕರೆಕ್ಟ್ ತಿರ್ತ ಬುರ್ದಿಜ್ಜಿ ಪೂರ ಮಿತ್ತೇಡು ಇಟ್ಟು ಪುಲಿ ತಿರ್ತ ಬುರ್ದಿಜ್ಜಿ ನಮ್ಮ ತಿರ್ತ ಬುರ್ದ್ರ ಅಂತ ಪೈನೆ ಒಂಜಿಲ ಬುರ್ದಿಜ್ಜಿ ಒಂಜಿ ಗಾಳಿ ಬುರ್ದಿತ್ತೆ ಪುಲಿ ಅವಳ ಕಾಯಿ ಪುಲಿ ತಿಂದ್ರೆ ಡಬ್ಬು ಪೂರ ಪಾರ್ತಿ ನೋಡ್ರಿ ಕಪ್ ಕಾಸೆ ಹೂ ಕಟ್ಟೊಂದಿಲ್ಲ ಅಬ್ಬಲಿಗೆ ತುಯ್ಯೇರನೇ ಇಜ್ಜಿತ್ತೆ ಅಬ್ಬಲಿಗೆ ಪೂವೇ ಪೂಜೆ ಅಂತಿದ್ರೆ ತೆರೆ ಬಾರ್ಸೋ ಕಟ್ಟೊಂದಿಲ್ಲ ಪೂ they ಬುಕ್ಕ ದೇವರೆಗ ಅಪ್ಪೆಗ ಮಲ್ಲಿಗೆಲ್ಲ ಬುಕ್ಕ ತರೆಕ ತರೆಕ್ಕೆ ಈಗ ಪೂತು ಏರ್ನೇ ಇಜ್ಜಿ ದುಂಬ ಪೂರ ಯಾನ್ಲಂಚನೆ ಸ್ಕೂಲ್ ಪೂರ ಪುನಗ ತರಕು ದಿಯೊಂತೆ ತುಂಬ ಅವ್ವೆ ಮಾತೆಲ್ಲ ತರಟ್ಲ ದಿಯೊಂತೀರಿ ಇತ್ತೆ ದೀಪ ಜೆರೆ ಇರಲ್ಲ ದುಂಬದ ಕಾಲ ಉಂಡು ಆಪು ಪೂರ ತರಕು ದೀಪನ ಯಾನಂತ ರಡ್ಡು ಜನ ಕಟ್ಟುಂಡು ಸ್ಕೂಲ್ಗೆ ಬಣ್ಣಗ ಗುದ್ದಗಿಂಚ ದೀಪ ಬಿಜನ ಇಂಚಿ ಅಪ್ಪಣ ಇತ್ತೆ ಕವನ ಪನ್ ಪೂತನಾಗ ಬಾರ್ಷಕದ ಪೂತ ತೆಜ್ಜಿ ತುಲೆ ಪೂ ಕಟ್ಟುದಾಂಡೆ ನೀರು ಪಡ್ದೆ ನೆಟ್ಟು ಬಾರದ ಬಲ್ಲಿಡಿ ತುಲೆ ತುಲೆ ಕರೆಕ್ಟ್ ಚಲ್ಪೆನ್ ಪೋತು ಚದುಪುಡಿ ಕಿಮ್ಮದುಂಡು ರಮಿಯಡಪ್ಪ ಸರಿ ಆಪುಂಡು ಈ ಚಲ್ಪೆನ್ ಪಂದಿ ಕುಂಟೊಂಜೆ ದೆಕ್ಕೆಂದಿಜ್ಜಿ ಎನ್ನ ಅಂಗಿಡ್ ಫುಲ್ ಐಟ್ ಕುಂಟುಡಿದ್ರು ಪೂರ ಪರತೊಂದು ಯಾನ್ ಕುಂಟು ಮಂತ್ರಿ ಪೂರ ದೆಕ್ಕನೆ ಆತ ಇತ್ತು ಇಟ್ಟು ಬುಕ ಇಂದು ದಾದಪ್ಪ ಉಲೈ ಫುಲ್ ಅವ್ವೆ ಬೈದಿನ ತೋಜೋಡು ಎಂಚ ಬತ್ತೆಂದು ಗೊತ್ತಾಪುಜಿ ಕೋರಿ ಪಾಡ್ನೆ ಅಮ್ಮ ಅಂಡ ಬೈದಿನ ಬೆಂಕಳ ದೊಡ್ಡಗಲ ದೊಡ್ಡಗಲ ಅಂಚೆ ದೊಡ್ಡ ಇತ್ತು ಚೂರು ಪಡ್ತಾನೆ ಮೀಪೇರೆ ಆ ಬೆಚ್ಚ ನೀರು ಬಿತ್ತಿ ಬಿಡು ಎಂಕಲು ತುಚ್ಚಂತಾರೆ ಮಾತೆಲ್ಲ ಬೈದಿರ ಆಂಡ ಗೊತ್ತೇ ಆಗ್ತಿಜ್ಜಿ ನಮಕ್ ಈತ್ ದಿನ ನಮ ಎನ್ನುದ್ರೆ ಎಂಚಿನ ಇಂಚೆನ್ನದ ಪಿಜ್ಜಿನ ತುಚ್ಚಿನ ಅಂಚಪುರ ಎನ್ನಿದ್ರೆ ಇನ್ನೇ ಗೊತ್ತಾಯಿನೆ ಅವಳು ದೊಡ್ಡವರ ಪಂಡೇರು ಅಪ್ಪ ಅಮ್ಮನ ಪಂಡೇರು ಇಜ್ಜಿ ಅಂಚಪುರ ದಲ್ಜಿಂದು ನಮ್ಮ ಪಂಡ ತೂದಿಜ್ಜಾನದ ಕರೆಕ್ಟ್ ಪಂಡ ಕೋರ್ಲು ಬಯ್ಯ ಬತ್ತು ಕೂಡ್ನೆ ಅವಳ ರಾತ್ರಿ ಬತ್ತು ಕೂಡ್ನೆ ಇವೆ ನಮ್ಮ ತೂಪಣ ತೋಜಿ ತೂಂದಿಜ್ಜಾಂಡ್ ಅಂಚಾದ್ರೆ ನಮ್ಗೆ ಗೊತ್ತಿಲ್ಲ ಜನ ಬುಕ್ಕ ಜಾನಕಿ ಅಂಚೊಪ್ಪಣಗೆ ಎಣ್ಣೆ ಜಾನಕಿ ಹೊರ ಅಂಚೆನೆ ಹಾಪುಂಡು ಹುಷಾರಿಜ್ಜದ ಹಾಪುಂಡು ಬೊಕ ಸರಿ ಆಪುಂಡು ಕಾಲು ಮರ್ದು ಕೊರ್ದು ಬಿಡ್ಪ ತೂಯಿನೆ ತೂನಗ ಪಾಪವ ಯಾನೆ ನಮಕ್ಕೆ ಇಂಚ ಆಪುಂಡು ನನ್ನ ಕೋರಿಗೆ ಪಾಪ ಇಂಚ ಆವು ಇಂಚಿಂದು ಮರ್ದು ಬಿಡ್ತ ಕಮ್ಮಿ ಆಡ ಯಾವು ಪಾಪ ಅವು ಬೇಗ ತೂಯಿನಟ ಜನ ಮಾತು ಕೋರಿಗೆಲ್ಲ ಬರ್ಪುಂಡು ಅಂಚೆನೆ ಬೇತೆ ಬೇತೆ ನಿಕ್ಲೆಗ್ ಲೈಕ್ ಮರ್ದು ಇತ್ತಿನ ಪಲ್ಲಿ comment box comment ಮನ್ಪುಲಿ ಒರ ಪೋಂಡೆ ಬಿ ನಿಕಲ ಅವೇ ಆತಿರ್ತ ಮಂಡೆ ಬೆಚ್ಚ ಆತಿಟ್ಟು ಪಾಪ ಅವು ತೋಡಿ ಇತೇ ಕಣ್ಣಿಗೆ ತೋಜುನಿಜ್ಜಿ ಯಾನ್ ಮೂರನಿ ಆಪ ಕೋಡೆ ದಾಣ ತೂದಿತ್ತೆ ಮುಲ್ಪ ಕೈಟ್ ಇತ್ತಿಡು ಯಾನ್ ದಾದ ಇಂಚ ಪಾಂತ ಪಾಂತ ಅವೆನ್ ತಿರ್ತು ಮಾಡ್ತಿತ್ತೆ ಎಂಕ್ ಬುಕ್ಕ ಗೊತ್ತಾಯ್ನ ವೇ ಪೇನ್ ಅಂದ್ ಅಂಚ ಉಂಡು ಜನ ಕೋರೆದ ಪೇನ್ ಅವು ನನ್ನೊಂಜಿ ಪೇನ್ ಉಂಡತ ವೈಟ್ ಕಲರ್ ಮಲ್ಲ ಪೇನ್ ತೂದಿತ್ತೆ ಪೂಂಜನ ದುಂಬುದೊಂಜಿ ಪೂಂಜೆ ಇತ್ತು ನೈಟ್ ಯಾನ ಎಣ್ಣಿತ್ತೆ ಇತ್ತೆ ಗೊತ್ತಾಯ್ನೆ ದೇವರು ಕಮ್ಮಿ ಆಂಡ ಯಾವಾತಿ ಪಂಡ ಸರಿ ಜಾನಕಿ ತೋಚ್ ಪೇರ ಪೂಜ ಪೇನ್ಲ ನಿಕ್ಲೆಗ್ ದಾಯ ಪಂಡ ಅವು ರಾಪುಂಡು ಮಸ್ತ್ ಕಾಲಕ್ಕ ಜಸ್ಟ್ ಒಂಜಿ ಇಂಚ ತೂಯರ ಪೋಂಡು ಅವಳ ಮೇಲೆ ಫುಲ್ ಬೈದುಂಡು ಕೈಟ್ ಪೂರ ಐಕೋಸ್ಕರ ಯಾಳ ದೆಪ್ಪೆರ ಪೋಯಿಜಿ ಪಿರ ದಾಯೆ ಪಿರ ಏರೆಗವು ಚಿತ್ತ ಪೂರ ಮರ್ದು ಪಾಡ್ತಾವು ಸಯ್ಯೊಂದುಂಡು ಕೆಲವುದ ಕೆಲವುದು ಪಂಡ ಮರ್ದು ಇಲ್ಲ ದೈತ ಬಿಡ್ಲಿಕ್ಕೆ ನಮಕ್ ಬರ್ಪುಂಡು ಐಕೋಸ್ಕರ ಅಂಚ ಕರೆಕ್ಟ್ ತೋಚ್ಪಾದ ಅಂಚೆನೆ ನನ್ನ ಕತ್ತಲೆ ಒಂದು ಬತ್ತೇನೆ ಈ ಲಾಗ್ ಎಡ್ಡೆ ಬಂತದಿಲ್ಲ ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ please subscribe, like and share. Bye.